ಉಪ್ಪಿಟ್ಟು ನಾವು ಟೇಸ್ಟ್ ಮಾಡ್ತದ ಮಕ್ಕಳು ಉಪ್ಪಿಟ್ಟು ಬನ್ನಿ ನಮ್ಮ ಸಜ್ಜಿ ಮೇರೆಂಗಲ ಜಿಗ್ಗಾತೇರು ಬ್ಲೂ ಕಲರ್ ಸಾರಿ ಪಾಡ್ದು ಬಾರಿ ಶೋಕು ಆರ್ಲ ಎನ್ನಲ ಕನೆ ಎನ್ನ ಒಂದು ಡ್ರೆಸ್ ಲಂಚೆನೆ ಮಿಂಟ್ ಲೈಮ್ ಸೋಡಾ ತುಲೆ ಒಂದು ತುಲೆ ಮಶ್ರೂಮ್ ಚಿಲ್ಲಿ ಹೆಚ್ಚಿನ ಅವಸ್ಥೆ ಇರಲಿಲ್ಲ ಯಾನು ಡ್ಯಾನ್ಸ್ ಅಂದು ಪಾಪ ಬೇರೆ ಈ ಕ್ಯಾಮರಾ ಬೇರೆ ಉಳ್ಳೇರು ಅಂಚೆ ಬೇರೆ ಕ್ಯಾಮರಾ ಬರ ಕೊಡ್ತು. ಹೇ ಗೈಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಅಮ್ಮ ಬೈದೇರು. ಸೊ ಎಂಕ್ ಬಾರಿ ಪಣ್ಣ ಬಾರಿ ಖುಷಿ ದಾಯಗಂದು ಪನ್ನಗ ಅರೆಗ್ ಡ್ಯಾನ್ಸ್ ಪಣ್ಣ ಮಸ್ತ್ ಇಷ್ಟ ಬೊಕ್ಕ ಆರು ಡ್ಯಾನ್ಸ್ಗೋಸ್ಕರ ಎಂಜಿ ಲೊಕೇಶನ್ ಪೋಯ್ದೀಪ ಅಂದು ಪನ್ಪೇರು ಮಾತೆರ್ಲ ಒಂಜಿ ಪ್ರಾಯ ಅನ್ನಗ ಒಂಜಿ ಶ್ಲೋಕ ಅವು ಒಂದು ಪೂರ ಓದು ನಾಡ ಎನ್ನ ಒಂಥರ ಅಮ್ಮ ಉಂಡತ ಒಂಥರ ಆರು ಫುಲ್ಲು ಯೋ ಸ್ಟೈಲ್ ಒಂಥರ ಆರು ಒಂಥರ ಯಂಗ್ ಅರ್ನ ಮೈಂಡ್ ಪೂರ ಯಂಗ್ ಪ್ರಾಯ ಅದಪ್ಪು ಆಂಡ ಯಂಗ್ ಎಂಕಲ್ ಅಂಚಿನನೇ ಬೋಡಿತೀನಿ ದೇವೆಲ್ಲ ಅವೇ ಟೈಪ್ದಾನೆ ಎಂಕ್ ಕನೆಕ್ಟ್ ಮಂತ್ ಕೊಡ್ತೀರ ಅಮ್ಮನು. ಸೊ ಅರೆಗೆ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಡ್ಯಾನ್ಸ್ ಪಂಡ. ಸೊ ಅರೆಗೋಸ್ಕರ ಯಾನು ಏಪಲ ಡ್ಯಾನ್ಸ್ ಮಂತೊಂದುಪ್ಪೆ ಆರು ಪನ್ಪೇರು ನಿನ್ನ ಡ್ಯಾನ್ಸ್ ಎಂಕೊಂಥರ ಗ್ಲೂಕೋಸ್ದೆಲ್ಲ ಕನೆ ಪಂಡು ಗೊತ್ತಾಂಡ ನಮ್ಮ ಏಪಲ ಪ್ರಾಯದಕ್ಲೇನು ಖುಷಿ ಪಡಿಸೋಡ್ಗೆ ದುಃಖ ಕೊರ್ರೆ ಬಲ್ಲಿ ಹೊರ ಆಂಡಲ ಎಂಕ್ ಕಟಿಪಿಟಿ ಅನ್ನಗ ನೆರ್ದು ಪೋಪುಂಡು ಬಕ್ಕ ರಾಜಿ ಹಾಕೊಂಡು ನಿಕ್ಲೆ ಗೊತ್ತಪ್ಪೇನು ಒಂಜಿ ಸ್ವಭಾವ. ಸೊ ಅಂಚ ಯಾನು ಮುಂಗೋಪಿಯತ ಅಂಚ ಎಂಕ್ ಹೊರರ ಚಿಟಿಪಿಟಿ ಹಾಪುಂಡು ಅಣ್ಣ ಬಕ್ಕ ಸರಿ ಆಪೇನು ದಯಕ್ ಪಂಡ ಭಾರಿ ಇತ್ತದ ಕಾಲೋಡು ಅಪ್ಪೆನ ಪ್ರೀತಿ ತಿಕ್ಕೊಂಡು ಅಣ್ಣ ಭಾರಿ ರೇರ್ ಅಂಚಿನವ್ಲು ಎಂಕ್ ಈ ಒಂಜಿ ಅಪ್ಪೆನ ಒಂಜಿ ಪ್ರೀತಿ ತಿಕ್ಕೊಂದುಂಡು ಅಂಚ ಐಕೋಸ್ಕರ ಅರೆಗೋಸ್ಕರ ಯಾನು ಜಾಸ್ತಿ ಡ್ಯಾನ್ಸ್ ಮನ್ಪೆ ಹೊರರ ಕಾಮಿಡಿ ದೈತನೆತ್ತ ಪಾಡನೆ ಏನು ದೀಪ ಇವತ್ತು ಡ್ಯಾನ್ಸ್ ಇಲ್ಲ ಅಂತ ಪನ್ಪೇರು ಅಂಚ ಅರೆಗೋಸ್ಕರ ಡ್ಯಾನ್ಸ್ ಮಂತೊಂದುಪ್ಪೆ ಅರೆಗೆ ಮಸ್ತ್ ಇಷ್ಟಗೆ ಒಂಜಿ ಡ್ಯಾನ್ಸ್ ಮಿನಿ ಮಂತನ ನಾವೇನೊಂಜಿ 10-12 ಸಲ ತೂಪಿರ ಅತ್ತು ಎನ್ನ ಕ್ರೇಜಿ ಅಮ್ಮ. ಓಕೆ ಸೊ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಎನ್ನ ಅಮ್ಮನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪುನ ಬಕ್ಕ ಉಲಾಂಡಲ ಒಂಜಿ ಲೊಕೇಶನ್ ಇತ್ತು ನಾನು ಅಲ್ಪ ಒಂಜಿ ಡ್ಯಾನ್ಸ್ದ ಪೂರ ಮನ್ಪೆ ಆರು ಮನ್ಪೆರ ಪಂಡ 2-3 ಮನ್ಪೆರ ಬನ್ಪೇರು ಆಣ ಹಿಂಗೆ ಬಚ್ಚದು ಉಪ್ಪುಂಡು ಅಪ್ಪಣ್ಣ ದೊಂಬು ಇಲ್ಲ ಉಪ್ಪುಂಡು ವರ್ಷದ ಸೀಸನ್ ಅಣ್ಣ ನಮ್ಗೆ ಒಂಥರ ಫುಲ್ ಒಂದು ಉಪ್ಪುಂಡು ಶೆಕೆದ ಟೈಮ್ ಎಂಕು ಜಾಸ್ತಿ ಶೆಕೆ ನಿಕ್ಲು ತೂವೊಂದೆಪ್ಪರು ಯಾನು ಇಂಚೆ ಒಂದೊಂದೆಪ್ಪೆ ತುಲ್ಲ ನಿಟ್ಟಿಪುರ ಬೆಗೊರೊಂದೇ ಉಪ್ಪುಂಡು ಫ್ಯಾನ್ ಎಲ್ಲ ಬಂದು ಅಂತದೆ ಈ ಚಿನ್ನ ಫ್ಯಾನ್ ಇದ್ದಾನೆ ಗರ ಸೌಂಡ್ ಬರೋದು ನೈಕೋಸ್ಕರ ಹಿಂಗೆ ನೆಟೇನೆ ಜಾಸ್ತಿ ಬೆಗರನ್ನು ಅಂಚೆ ಹಿಂಗೆ ಶೆಕೆ ಜಾಸ್ತಿ ಬೊಕ್ಕ ಜಾಸ್ತಿ ನಮ್ಗೆ ಡ್ಯಾನ್ಸ್ ಮನ್ಪೆಲ್ಲ ಆಪದಿ ದಯಪಂಡ ಆ ಒಂಜಿ ದೊಂಬುಗು ಒಂದು ನೀವು ಉಲಾಂಡಲ ಒಂಜಿ ಎಡ್ಡೆ ಲೊಕೇಶನ್ ತೂದು ಅಲ್ಪ ಒಂಜಿ ಇಂದೆತ್ತ ಯೂಟ್ಯೂಬ್ದ ಶಾರ್ಟ್ಸ್ ಇಲ್ಲ ಪಾಡುವೆ ಅಂಚೆನೆ ಇನ್ಸ್ಟಾಗ್ರಾಮ್ದ ರೀಲ್ಸ್ ಇಲ್ಲ ಪಾಡುವೆ ಅಂಚೆನೆ ಎರೆಗೆ ಮಾತ ಎನ್ನ ಒಂಜಿ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೋಡ್ ಬೋರ್ಡು ಅಕುಲು ತುಲೆ ಡಿಸ್ಪ್ಲೇ ಡ್ಯಾನ್ ನಂಬರ್ ಪಾಡ್ದುಪ್ಪು ಅಲ್ಪ ಬಲ್ಲೆ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುಂಡು ಹೆಚ್ಚಿನ ಅಕುಲು ಫ್ರೀ ಪಂಡದು ಕೇನುವೆರು ಫ್ರೀ ಅತ್ತು ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುಂಡು ನೆಟ್ ಪಬ್ಲಿಕ್ ಅದು ಕಲ್ಪವನಂಚಿನ ಪೂರ ವಿದ್ಯೆಲ್ಲ ಫ್ರೀ ಅದು ಉಪ್ಪುಂಡು. ಓಕೆ ಸಪ್ರೇಟ್ ಬರ್ತದೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಪೂರ ಕೇನು ಬರತ್ತಾ ಸೊ ಐಕ್ ಎನ್ನ ಚಾರ್ಜ್ ಪಂಡದು ಉಪ್ಪುಂಡು. ಓಕೆ ಸೊ ಎಂಚಿನಲ್ಲ ನಿಖಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾನು ಎಂಡ್ ಶೇರ್ ಮನ್ಪಲ ಐಕ್ದಕ್ಕ ಸೊಲ್ಯೂಷನ್ ಯಾನ್ ಕೊರ್ಪೆ. ಓಕೆ ನಾನು ಅಮ್ಮ ಕಾತೊಂದುಲ್ಲೇರು ಎನ್ನ ಇನ್ನಿ ಮಸ್ತ್ ಲೇಟ್ ಆಂಡ್ ಇಲ್ಲದ ಬೇಲೆ ಅವು ಒಂದು ಪೂರ ಪನ್ನಗ ಒಂದು ಒಂತೆ ಲೇಟ್ ಆಂಡ್ ಈತೆ ಪಿದಾಡುವೆ ತುಲೆ ಇನಿಯಾನು ಒಂದು ಬ್ರೌನ್ ಕಲರ್ದ ಡ್ರೆಸ್ ಪಾಡಿಯಾನು ಆಲ್ಮೋಸ್ಟ್ ಹೆಚ್ಚಿನ ಪುಲೆನ್ನ ತೂದು ಪರಿ ಈ ಡ್ರೆಸ್ ಶಿರಡಿಗೆ ಅನ್ ಪಾಡ್ದಿತ್ತೇನು ಒಂದು ಐದೊಕ್ಕ ಒಂದು ಈ ಡ್ರೆಸ್ 2 ವರ್ಷ ತುಂಬು ದೇಯ್ದಿ ನಾನು ಎನ್ನ ಬರ್ಡೇಗೆ ದೇಯ್ದಿನ ಬ್ರೌನ್ ಕಲರ್ಡ್ ಕಮ್ಮಿ ಪಾಡು ನಾನು ಅಂಚೆನೆ ತುಲೆ ಅನ್ನೊಂಜಿ ಜೂಕ್ ಬ್ಯಾಗ್ ಆನಿ ಯಾನು ಆ್ಯಡ್ ಕೊಡ್ದಿತ್ತದ ಪೇಯ್ಡ್ ಪ್ರಮೋಷನ್ದ ಅಂಚ ಈ ಡ್ರೆಸ್ಗೆ ಒಂದು ಮ್ಯಾಚ್ ಆಪಣ ಅಂಚ ಬ್ಯಾಗ್ ಪತ್ತೊಂದೇನು ತುಲೆ ಎಂಚೊಂದು ಪಲ್ಲೆ ಡ್ರೆಸ್ ಬೊಕ್ಕ ಇತ್ತೆಂಚೂರು ಸಪ್ರಾಯಿ ಬೊಕ್ಕ ಎಂಕೊಂತೆ ಕೈ ನೀಲೆ ಮೆರ್ನಲ್ಪ ಬತ್ತೇನು ಮೇರ್ದಾನ ನೀರು ಅಟ್ಲಿಗೆ ಮೇರೆ ಎಲ್ಲ ಕುಜಲ್ ವರ್ಷ ಸ್ಟಾರ್ಟ್ ಬಂದಿರು ಇಲ್ಲಿಗೆ ಬರುವಾಗ ಉಂಟಲ್ಲ ಇದು ಆನೆಗೆ ಚಡ್ಡಿ ಎಂಕುಂಡದ ಅಲ್ಪಡ್ದು ಎನ್ನ ಇಲ್ಲಡ್ದಿಟ್ಟೆ ಊಟ ಬರೋಡಾನ ಆನೆಗೆ ಚಡ್ಡಿ ಮಾಡ್ಲಕ್ಕ ಹಾಕ್ಬಿಡು ದೇ ಗೊತ್ತಿನ ಅಲ್ಪ ನಂತರದಲ್ಪ ಎಂತೂ ಬ್ಲಾಕ್ ಹೇಪುಣದ ಸರ್ಕಲ್ದಲ್ಪ ಬಕ ಉಂತ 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 ಅದು ಬನ್ನಾಗ ಕೈ ಪೂರ ತಟ್ಟು ಕಟ್ಟದು ಹೋತು ಮಾರೆ ಅದು ಬ್ರೇಕ್ ಹಿಡ್ದಿಡ್ದು ಸಾಕದು ಪೂಣು ನಮ್ಮೆರ್ನ ಸೀತಾಫಲ ಬೈದಿನಿ ಸೀತಾಫಲ ಬೈದಿನಿ ಸೀತಾಫಲ ಇಷ್ಟ ಅಂದು ಬಂದಿತ್ತೆ ಈಗ ಸೀತಾಫಲ ಮತ್ತೊಂದು ಐದಿನಿಂದ ಬೇಕು ನಂಗೆ ಇಷ್ಟ ಸೀತಾಫಲ ಸೀತಾಫಲ ಇಷ್ಟ ಅಂಚೆ ತುಲ ಮೇರು ಪತ್ತೊಂದು ವೈದ್ಯರು ಆಡ ಒಂದು ವೈದ್ಯರು ಬ್ಯಾಂಗ್ಳೂರವ್ರದ್ದು ವೈದ್ಯನು ಬತ್ತಿ ಬೇಟಿಗೆ ಒಂಜಿ ಕಾಫಿ ರೆಡಿ ಆಪುಂಡು ಅಂಚ ಮೇರ ಬಕ್ಕ ಪನ್ಪಿನ್ ಮೇರೆ ನಾಟಿಲ್ಗೊನ್ನೇನು ಪೂರ ತೂಪ ವಚ್ಚಿಂದು ದಯಪಣ್ಣ ಒಂದು ಅರ್ನ ಬಾಡಿಗೆ ಅದ ಇಲ್ಲ
ಒಂದು ಇತ್ತೆ ಖಾಲಿ ಎತ್ತನು ಅಂಚ ಮೇರ್ ಬದುಕುನು ಈಜಿನ ಮೇರ್ ಬ್ಯಾಂಗ್ಳೂರ್ದು ಬತ್ತನ ಮೇರ್ ಪಾಪ ಹೋಟೆಲ್ಗೆ 10,000 ಮುಟ್ಟ ಕೊರೋ ನಿಂತಿರು 5 ಸ್ಟಾರ್ ಹೋಟೆಲ್ ಸ್ಟೇ ಮಂತು ನಿಂತಿರು ಇತ್ತೆ ಮಿತ್ತದ ಮೇರ್ನ ರೂಮು ಆನಿ ಎಂಡನೆ ದೆತೊಂದಿನತ್ತ ಮಿತ್ತದ ರೂಮು ಆಕ್ಲು ಬಾಡಿಗೆ ದಕ್ಲು ಬಿಡ್ತಿರು ಅಂಚ ಆ ರೂಮ್ ಹೊಡಿತೆ ಮೇರ್ ಉಪ್ಪುನು ಬನ್ನಗ ಬ್ಯಾಂಗ್ಳೂರ್ದು ಇಡೆ ಬನ್ನಗ ಮೂಲೆ ಉಪ್ಪಿರು ಅಂಚೆ ಮೇರ ಐಕ್ ಬನ್ಪಿನ ಅಟಿಲ್ಕೊನೆ ಪೂರ ತೂಪ ವಚಿನ್ನು ಮೆರ್ನ ಅಲ್ತ ಬ್ಯಾಂಗ್ಳೂರ್ದು ಅಟಿಲ್ಕೊನೆಗೆ ಮಲ್ಲ ಅಟಿಲ್ಕೊನೆಗೆ ಅಟಿಲ್ಕೊನೆ ಮಲ್ಲಗೆ ಅಲ್ತ ಮುಲ್ತ ಅಟಿಲ್ಕೊನೆ ತೂದು ಅರ್ ಬನ್ಪಿನಿ ಮುಲ್ತ ಅಟಿಲ್ಕೊನೆ ಎಲ್ಲಿ ಅಂದು ನನ್ನ ಮೇರೆಗೆ ನನ್ನ ಇಲ್ಲ ಇವಾಗ ನನ್ನ ಒಂದೇನ ಈ ಇಲ್ಲ ಬಾಡಿಗೆ ಬಾಡುವರು ಒಂಜಿ ಬೆಡ್ರೂಮ್ ಎಲ್ಲೊಂದು ಆನಿ ಪಾಡ್ದಿತ್ತೆ ನೆತ್ತಲ್ಲ ಒಂಜಿ ಹಾಲ್ ಕಿಚನ್ ಒಂಜಿ ಬೆಡ್ರೂಮ್ ಟಾಯ್ಲೆಟ್ ಬಾತ್ರೂಮ್ ಉಂಡು ನೆತ್ತೊಲೈ ಅಂಚೆ ಏರೆಗ್ಲ ಬೋಡಿತ್ತು ನನ್ನ ಪನ್ನೆ ಇತ್ತೆ ಸದ್ಯದತ್ತು ಒಂಜಿ ತಿಂಗಳು ಉಂಡು ಅಲ್ವಾ 1 ತಿಂಗಳು ಉಂಟಲ್ಲ ಒಂಜಿ ತಿಂಗಳುಂಡು ಪಾಂಡೇಶ್ವರದ ಕೈತಲೆ ಏರೆಗ್ಲ ಬೋಡಿತ್ತು ನನ್ನ ಪನ್ನೆ ಒಂದು ರೆಂಟ್ ಲಂಚಿನ ರೆಂಟ್ ಎಷ್ಟು ಇದಕ್ಕೆ 10,000 ರೆಂಟ್ 50,000 ಡಿಪಾಸಿಟ್ ಏರೆಗ್ಲ ಬೋಡಿತ್ತು ನನ್ನ ಪನ್ನೆ ಓಕೆ ಕಾಫಿ ರೆಡಿ ರೆಡಿ ಮಾಡಿಟ್ಟಿದ್ರಾ ರೆಡಿ ಮಾಡಿಟ್ಟದ ಕಾಫಿ ಅಲ್ಲ ಈಗ ಮಾಡ್ಬೇಕಷ್ಟೇ ಮೆರ್ನಂಜಿ ಏನು ಬೇಡ ಅಂತ ಉಳ್ಳಿರು ಆರ ತರಕ್ಕೆ ನಿಂತಿರು ಅಂಚೆ ಕುಜಲ್ಪುರ ಬಿರ್ಕಲಿ ಬಾಡ್ದಿರು ತುಲ ಎನ್ನೊಂಜಿ ಉಪ್ಪಿಟ್ಟು ರೆಡಿ ಆತನು ಉಪ್ಪಿಟ್ಟು ಐಕೊಂಜಿ ಚಿಕ್ಕಿ ನಿಂತಿರು ಚಿಕ್ಕಿ ಅಂದಾಗೆ ಇಟ್ಟದು ಸ್ವೀಟ್ ಮಿಕ್ಸರ್ಗೆ ಪಾಪ ಅದೇ ಬೀಳ್ತಿತ್ತು ಈಗ ಮಗ ಕಾಫಿ ರೆಡಿ ಆತನು ಮೆರ್ನ ಕಾಫಿ ಎಡ್ಡೆ ಪರಿಮಳ ಉಪ್ಪುಂಡು ಅಲ್ವಾ ಕಾಫಿ ಒಳ್ಳೆ ಪರಿಮಳ ಇದೆ ಕಾಫಿ ಮೇರ್ಲ ಎನ್ನ ಕಣ್ಣಲ್ಲ ಕ್ಯಾಮರಾ ಕಂತಿ ಇಂಚ ಕಂತಿ ಬೆಟ್ಟಿಗೆ ಹಾಕಲ್ಲ ಕ್ಯಾಮರಾ ಕಂತಿ ಬೆಟ್ಟಿಗೆ ರಪಕ್ಕ ಉಂಟವೇರ ಆಂಡ ಮೇರಿತ್ತೆ ಸ್ಟಾರ್ಟಿಂಗ್ ಹಿಡ್ದು ಚೂರು ಚೂರು ಇತ್ತೆ ಮೇರ್ ಆರ್ಟಿಸ್ಟಿಗೆ ಅಂದ್ ಮೇರ್ ಪಾತಿರು ಜಿ ರೈಕ್ ಇತ್ತೆ ಒಂಚೂರು ಪಾತಿರು ಸ್ಟಾರ್ಟಿಂಗ್ ದಾಲೇಜ್ ಸ್ಟಾರ್ಟಿಂಗ್ ಬರ ಖಾಲಿ ತೂವ ನಿಂತೀನಿ ಮೇರು ಅಂಚೆ ನೊಂಜಿ ರಪ್ಪೊಂಜಿ ಉಪ್ಪಿಟ್ಟು ತಿನ್ಪೆ ಉಪ್ಪಿಟ್ಟು ನೊಂಜಿ ಟೇಸ್ಟ್ ಮಾಡ್ತದ ಮಕ್ಕಳು ಉಪ್ಪಿಟ್ಟು ಬಂದಿ ನಮ್ಮ ಸಜ್ಜಿ ನಾವು ಸಜ್ಜಿಗೆ ಹೇಳುದು ಎಂಕಿಲ್ಲ ಜಪ್ಪುಜಿ ಸಜ್ಜಿಗೆ ಬದಿ ಹೋಗ ಜಪ್ಪುಜಿ ಮೇಲೆ ಈತ ಬಾಗ್ದಿತ್ತು ಇದು ಯಾಕೆ ಇಷ್ಟ ಹಾಕಿಟ್ಟರು ನನಗೆ ಇಷ್ಟನೇ ಇಲ್ಲ ನೀವು ಉಪ್ಪಿಟ್ಟು ಹೇಳ್ತೀರಲ್ಲ ನಾವು ಮಂಗಳೂರಲ್ಲಿ ಸಜ್ಜಿಗೆ ಹೇಳಿದೆ ಇದಕ್ಕೆ ನನಗೆ ಇಷ್ಟನೇ ಇಲ್ಲ ಇದು ಉಪ್ಪಿಟ್ಟು ಇನ್ನೇನು ಇಷ್ಟ ಮಸಾಲೆ ಮೇರೆ ಮಸಾಲೆ ದೋಸೆ ಮಾಡಿದೆ ಇಷ್ಟ ಇಲ್ಲ ಮಸಾಲೆ ದೋಸೆದ ನೀವು ವ್ಲಾಗ್ ನೀವೇ ಮಾಡಬೇಕಾ ಬೇಡವಾ ನೀರು ದೋಸೆ ಅದೇ ನೀರು ದೋಸೆಗೆ ಎಷ್ಟು ಬರ್ತಾ ಇದೆಯಲ್ಲ ಅದು ಯಾವಾಗ ತೆಗ್ದಿಲ್ಲ ಅక్కడ ತೆಗೆದ ಆ ಕಡೆ ತೆಗ್ದ ಇಲ್ಲೇ ತೆಗ್ದದು ಬೇಡ ಬೇಡ ಮೇರೆ ಚಿಕ್ಕಿ ಬಂದಿದ್ದೀನಿ ಜಾನ ರುಮ್ಮ ಅಂತ ನಿಂತೆ ಟೈಮ್ ಇದೆ ಮನ್ಪರ ನನ್ನ ಮೆರ್ನೊಟ್ಟಿಗೆ ಇತ್ತು ನಾನು ಒಂದು 5 ದಿನ ಮೇರೆಗಿಂದೆ ಟೈಮ್ ದೀವೋಡೆಯನು ಅಂಚೆ ಏರ್ಲೈನ್ ಇತ್ತು ಕಾಣಿದ ಕೊಟ್ಟು ಪುರ ಮನ್ಪುಜಿ ನಾನು ಮೆರ್ನೊಟ್ಟಿಗೆ ನೆಪ್ಪೆ ನಾನು 5 ದಿನ ಈ ವಾರದ ನಡುಟೆ ಎನ್ನ ಕಸಿನ್ನ ಆಗ ಹುಡುಗದು ಎನ್ನ ಕಸಿನ್ ಹೇಮಲ್ಲ ತಲ್ಲ ಮೆಗ್ಗೆಗೆ ಮದ್ಮೆದ ಎಂಕಲ ಮೆಗ್ಗೆ ಅವರು ಸೊ ಈ ವಾರದ ಮದ್ಮೆದ ಬೊಕ್ಕ ಮೆಹಂದಿದ ಐಟು ಪುರ ಬಿಸಿಪ್ಪೆ ಈ ವಾರ ಏರ್ಲ ಸ್ವಿಚ್ ಬೋರ್ಡ್ ಸೀಲಿಂಗ್ ಕೊಡು ಕೇಂಡ ಬೇಕು ಕಾಂಡೇಡ್ ಬೈಯ ಮುಟ್ಟ ಬಿಸಿ ಪೋಯನ್ ಬೈಯದ್ ಬೊಕ್ಕಾಂಡವ ಏರ್ಲ ಕಾಲ್ ಮಂತ್ ನಾ ಪಿತ್ರ ಒಂದು 2 ದಿನ ಬೇರೆ ನಟಿಗೆ ಬಿಸಿ ಪೋಯ್ ಬೊಕ್ಕ ಮತ್ತೆ ವಾರ ಸ್ವಲ್ಪ ಈ ವಾರ ಉಂದು ಅಂಡ್ ಗಾಂಡ ಗೌಜಿ ಇಲ್ಲ ಮೇರೆಂಗಲ ಜಿಗ್ಗಾತಿರು ಬ್ಲೂ ಕಲರ್ ಸಾರಿ ಪಾಡ್ದು ಬಾರಿ ಶೋಕು ಆರ್ಲ ಎನ್ನಲ ಕನೆ ಎನ್ನ ಒಂದು ಡ್ರೆಸ್ ಲಂಚೆನೆ ಮುರಣೆ ಐಕೆ ಕುಡೊಂಜಿ ಗೋದ್ರೇಜ್ ಇದೆ ತೊಂಡೆ ನಾನು ಏತ್ತು ದುಂಬುದ ಪುರ ಏತ್ತುಂಡು ಡ್ರೆಸ್ ಒಂದು ಮೂಲೆ ಇತ್ತು ಮುರಾಣಿ ಕುಡೊಂಜಿ ಹೊಸತ್ತು ಗೋದ್ರೇಜ್ ಇದೆ ತೊಂಡೆ ಅಪಗ ಒಂದು ಒತ್ತರ ದಿಯತ ಡ್ರೆಸ್ ಪುರ ಅಪಗ ತಿಕ್ಕಣ ಒಂದು ಡ್ರೆಸ್ ಅಂಚೆನಿ ಪಾಡೊಂದು ಬರ್ತೈತಿಲ್ಲ ಅಂಚೆನಿ ಮೇರ್ಲ ತುಲ ಭಾರಿ ಸ್ಟೈಲ್ ತೋಜೊಂದಿಲ್ಲೇರು ಬ್ಲೂ ಕಲರ್ ಸಾರಿ ಅವಲಾಗೆ ಯಾರನ್ನ ಏಪದನ ಎಷ್ಟು ವರ್ಷ ಆಯಿತು ಆ ಸಾರಿಗೆ ಚೆನ್ನಾಗಿ ಉಂಟು ಕೂಡ ಇಲ್ಲಿಗೆ ಬೈದೇನು ಒಂದು ಹಾಲ್ ಲಾಸ್ಟ್ ಟೈಮ್ ಪಾಡ್ದಿತ್ತು ಒಂದು ಆಂಡು ಫಿನಿಶಿಂಗ್ ಆಂಡು ಇಲ್ಲಿ ಒಂದು ಆಟಿಲ್ ಕೊನೆ ಬೇರೆಲ್ಲ ರೆಂಟ್ಗೆ ಕೊಟ್ಟಿನ ಪಲ್ಲೆ ಬೇಸಿನ
ಮಿಟ್ಟಿ ಮೇಲೆಲ್ಲ ಇಡುವಂಥದ್ದು ಎಂತ ಇಲ್ಲ, ಮಾಡಿಲ್ಲ. ಒಂದು ಬೆಡ್ರೂಮು, ಒಂದು ನೆಟ್ಟೆ ಇದೆರಡು ಗ್ಯಾಲರಿ ಉಂಟು. ಮತ್ತು ಇಂಚೆ ತೋಜನ ನೆಟ್ಟೆ ಗ್ಯಾಲರಿ ಉಂಟು. ಲಾಸ್ಟ್ ಟೈಮ್ಲ ಪಾಡ್ದೆ ನೇಮು ಕೊಂಚ ಬೇಸಿನ್ ಉಂಟು. ನೆಟ್ಟೆ ಬಾತ್ರೂಮು, ಅಥವಾ ಒಂದು ಬೆಡ್ರೂಮ್. ಬೇರೆಲ್ಲ ಬೋಡಿತಿನ ಪಲ್ಲೆ. ಐತೆ ಒಂದು ನಮ್ಮ ಒಂದೆತ್ತ ತಣ್ಣೀರು ಬಾವಿ ಬೈದ ಟ್ರೀ ಪಾರ್ಕ್ಗೆ ಅಂಚ ಇಲ್ಲಿ ಒಂಜಿ ಗಂಟೆ ಉಲ್ಲ ಎಂಕುಲೋಗಿ ಮಧ್ಯಾಹ್ನ ಆತನು 1:30 ಗಂಟೆ ಆತನು ಅಲ್ಪ ಶಾಪಿಂಗ್ ಅನ್ನಗನೇ ಪಾಕ ಕೊಡ್ತಾತನು ಐದಕ್ಕ ಬಂಜಿ ಇದೆಲ್ಲ ತಿನ್ನೋಡತ್ತ ಇನ್ನು ಸೋಮವಾರ ಇಂಚು ಪ್ಯೂರ್ ವೆಜ್. ಸೊ ಯಾನ್ ವೆಜ್ ಫ್ರೈಡ್ ರೈಸ್ ಬೊಕ್ಕ ಮೆರೆಗ್ಲ ವೆಜ್ ಫ್ರೈಡ್ ರೈಸ್ಗೆ ಅಂಚ ಮುಲ್ಪದ ಒಂಜಿ ಬಂಜಿ ಒಂಜಿ ಪುಲ್ಪೆನ ಮಂತದ್ದು ಬೊಕ್ಕ ಒಂಚೂರು ಅಲ್ಪ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ಡ್ಯಾನ್ಸ್ ಮನ್ಪುಗ ಬಣ್ಣದು ಅಂಚ ಪಾಪಾರಿಗೆ ಸಾಕಾದ ಬೊಕ್ಕ ದಾದ ಗೊತ್ತುನ ತಮಿಳ್ನಾಡು ಚಂಡಮಾರುತ ಉಂಡತ ಆಯ್ತು ಚೂರು ಎಫೆಕ್ಟ್ ನಮ್ಮ ಕುಡ್ಲಗ್ಲ ಬೈದು ಚೂರು ಪನಿ ಬರ್ಸ ಬರೋದುಂಡು. ನಿಜವಾದ ಒಂದು ವಿಂಟರ್ ಸೀಸನ್ ಅತ ಅಂಡ ವಿಂಟರ್ ಸೀಸನ್ ಎಲ್ಲ ಚೂರು ಪನಿ ಬರ್ಸ ಬರೋದುಂಡು ಅಂಚ ನನ್ನ ಎಂಕ್ಲೊಂಜಿ ರಪ್ಪೊಂಜಿ ಫ್ರೈಡ್ ರೈಸ್ ತೂಪವೇನ ಬಕ್ಕೊಂಜಿ ರಪ ರಪ ಉಂಡುದು ಮಿಂಟ್ ಲೈಮ್ ಸೋಡಾ ತುಲೆ ಹೌದು ಒಳ್ಳೆ ಆಗಿದೆ. ತುಲೆ ಒಂದು ತುಲೆ ಮಶ್ರೂಮ್ ಚಿಲ್ಲಿ ಸ್ಪೈಸಿ ಅದು ಭಾರಿ ಶೊಕುಂಡು. ಫ್ರೈಡ್ ರೈಸ್ ಪಡೊಂಡೆ ಆಂಡು ಬಂಜಿ ಒಂಜಿ ಪುಲ್ಪೆನಾಂಡು ಶೋಕಿತ್ತಿನ ಫ್ರೈಡ್ ರೈಸ್ ಅಂಚ ಅನ್ನದು ಇಲ್ಲಿ ಅಂತಿತ್ತು ಪ್ರಸಾದದಾಗಿ ಆಂಡು ನಾನೊಂಜಿ ವರ್ಷ ಬರ್ತೀನಿ ಸೂಚನೆ ಉಂಡು ಆಂಡಲ್ಲ ಒಂಜಿ ಡ್ಯಾನ್ಸ್ ಮಾಡ್ಕೊಡು ನೆರೆಗ್ಲ ಖುಷಿ ಅನ್ಗೆ ಫುಡ್ಡು ಅಲ್ಲ ಒಳ್ಳೇದಿತ್ತಲ್ಲ ಸ್ಪೈಸಿಯಾಗಿ ಎಡ್ಡೆತ್ತನು ಅಂಚ ನಾನೊಂಜಿ ಶೋಕು ಒಂಜಿ ಬೇದಾರಡು ಒಂಜಿ ಡ್ಯಾನ್ಸ್ ಮಂತು ಪಕ್ಕ ನೆಟ್ಟೆ ಒಂಜಿ ಇಲ್ಲಾಡ್ದು ಇಲ್ಲಾಗ ಹೋಗ್ತೀನಿ ಕಾರ್ ಕುತ್ತವಂತು ಚೋಚು ಆಂಡ್ ಎಂಕುಲೊಂಜಿ ಬೀಚಿಗೆ ಬತ್ತ ಶೋಕು ಬೀಚ್ ಎಂಕುಲು ಟ್ರೀ ಪಾರ್ಕ್ಗೆ ಒಂದು ಬತ್ತೀನಿ ಆಂಡ ಮಂಡೆ ರಜೆಗೆ ಹಾಕ್ಲಿಗೆ ಎಂಗ್ಲು ಮುರಣಿ ಪಿಲುಕುಲಗ್ಲ ಅಂಚೆನೆ ಪೋತೀನಿ ಪಿಲುಕುಲಗ್ಲ ಅಂಚೆನೆ ಮಂಡೆ ರಜೆಗೆ ಎಂಕ್ಲಿಗೆ ಒಂಜಿ ಅಲ್ಪ ಒಂದು ಮೇಯ್ನ್ ಒಂದು ಎಂಟ್ರೆನ್ಸ್ ಬೊಗ್ಗುನ ಅಲ್ಪ ಬೋಡಿತ್ತಿನ ಝೂಕು ಆಂಡ ಆನಿ ಬಂದಿಗೆ ಸೋಮವಾರದಾನಿ ಮೆರೆನಿ ಇತ್ತೆ ಎಂಟು ಒಂಜಿ ವಾರಕ್ಕೆ ಬೈದಿರತ್ತ ಮೆರೆನಿತ್ತೆಲ್ಲ ತುಂಬ ಕೊನಪಿನಿ ಇತ್ತೆ ಮಂಗಳವಾರ ಬುಧವಾರದಾನಿ ನನ್ನ ಎನ್ನ ಕಸಿನ್ ನಕ್ಲ ಮದ್ಮೇಲೆ ಬತ್ತನತ ಬನ್ನಿ ಈ ಕಡೆ ಬನ್ನಿ ಭಾರಿ ಶೋಕು ಇಲ್ಲಿ ಮಾತ್ರ ಬಡ್ಸ ಉಂಡ ಅಂದು ನಾನು ಬ್ಯಾಕ್ ಕ್ಯಾಮ್ರಾ ಕೊಡೋದು ಬಸ್
ಗಾಳಿ ಎಲ್ಲ ಜಪ್ಪೆರ ಬಲ್ಲಿ ಬಂಡದು ಬೇರೆ ಕ್ಯಾಮರಾ ಬರ ಕೊಡ್ದು ಡ್ಯಾನ್ಸ್ಗೆ ರೆಡಿ ಅನ್ನಾಗ ತುಲೆ ಬಡ್ಸ ಬರೋದು ಬಕ್ಕ ಅಲ್ಪೊಂಜಿ 2-3 ಜನ ಜವನೇರು ನೀರಿಗೆ ಜತ್ರ ಇತ್ತಿರಿಗೆ ಪಾಪ ಬರ್ದು ಬರ ಬರ್ತಿರುತ್ತೆ ಕೆಲದಕ್ಕಳು ಜೀವ ಪೋಣ ಬಕ್ಕದ ಪಾಪ ಅಪ್ಪೆಮ್ಮನಕ್ಲೆ ಇಟ್ಕೊಂಡು ಮಕ್ಕಳು ಡ್ರಿಂಕ್ಸ್ ನಿಂಗದು ಬರ ಬರ್ತದೆ ಹನುಮಾನ್ ಬರ್ತಾರೆ ಅಂಚೆ ಪಕ್ಕ ಪ್ರಾಯದಕ್ಕೆ ಬರ್ತದೆ ಅಂಚಿ ಬೇರೆ ಬಂದಿರು ನೀರಿಗೆ ಪುರ ಜತ್ರ ಈಜಿ ಜೋಕು ಮಣ್ಣದ ಜೋಕಿಗೆ ಅರ್ಥ ಬುಜಿ ಬಣ್ಣ ಬುದ್ಧಿವಾದ ಬಣ್ಣ ಅಕ್ಕಲ ಹಾಡಿಗೆ ಬಂದು ನೆಮ್ಮದಿ ಬಕ್ಕ ಜೀವ ಪೋಣ ಅಕ್ಕಲ ಪೋಣ ಪಪ್ಪಮ್ಮನಕ್ಲೆ ಹೋಯ್ಜ ಮಕ್ಕಳು ರಾಪಟ ಅಂಚ ಅದು ಪನಿ ಕೊಡ್ತಂದು ಯಾನಂಗೆ ಡ್ಯಾನ್ಸ್ ಮನ್ಪಂದು ಒಂದು ಚೂರಾನೆಲ್ಲ ಡ್ಯಾನ್ಸ್ ಮನ್ಕೊಡಿತ್ತೆ ಬೇರೆ ಕ್ಯಾಮರಾ ನಮ್ಮಲ್ಲಿ ರಾಡ ಬತ್ತಾಡು ಜೋರು ಬರ್ಸ ಬತ್ತನು ಯಾನೊಂಜಿ ಡ್ಯಾನ್ಸ್ ಮನ್ಪನಾಗ ಪಾಪ ಮೇರೆ ಕ್ಯಾಮರಾ ಬರ್ತದು ಎಟ್ಟೆ ಸೆಟ್ ಅದು ಉಂಟು ದೀತೀರ ಅದನ್ನು ಜೋರು ಬರ್ಸ ಬರ್ತದೆ ಪನಿ ಕೊಡುತ್ತಾರೆ ಸ್ಟಾರ್ಟ್ ಆಡು ಐಡ್ದಕ್ಕೆ ಹೆಂಗೆ ಸರಿ ಕಟ್ಟಾಯ್ತು ಖಾಲಿ ಒಂಜೆ ಡ್ಯಾನ್ಸ್ ಮಂತೀನಿ ಅದಕ್ಕೆ ಮೇರೆ ಪನೊಂದುಲ್ಲೇರಿ ಇನ್ನೊಂದು ಮಾಡು ಬಂದರೆ ಹೆಂಗೆ ರಿಕ್ಷಾ ಬೈದಿನವ ಪಾಪ ಆ ಜನಕ್ಕೆಲ್ಲ ವೇಟಿಂಗ್ ಉಂಟದ ಬಕ್ಕ ಅಕ್ಲೆಗ್ಲ ಬತ್ತಿನ ಅಕ್ಲೆಗೆ ಉಪದ್ರಾಯರ ಬಲ್ಲಿ ಆತ ನಮ್ಮದು ಅದು ಅಕ್ಲೆಗೆ ಬಾಡಿಗೆ ಹಾಪುನು ಅನ್ಕ ಅಣ್ಣಲ್ಲ ಸರಿ ಹಾಪುಜಿ ಬಕ್ಕ ಈಮೆಟ್ ಡ್ಯಾನ್ಸ್ ಮನ್ಪೇರ ಮೇರೆ ಪನೊಂದುಲ್ಲೇರಿ ಹೆಂಗೆ ಸರಿ ಹಾಪುಜಿ ನೆಟ್ಟಿ ಪೂರ ಪಬ್ಲಿಕ್ ಅತ್ತ ಪೂರ ಕೈತಲ್ ಇಲ್ಲುಂಡು ದೂರ ಹಣ ಮಲ್ಲೇಜಿ ಒಂಜಿ ಡ್ಯಾನ್ಸ್ ಮಂತದ ಮಲ್ಲೇಜಿ ಒಂಜಿ ಬೀಚಿಗೆ ಬತ್ತಿಲ್ಲ ಕಾಣು ಒಂಚೂರು ಗಾಳಿ ದೇತಲ್ಲ ಕಾಣು ಅಲ್ವಾ ಸ್ವಲ್ಪ ಗಾಳಿ ತೆಗೊಂಡಾಗೈತು ನಾಳೆ ಬರುವ ಅಂಚೆ ಇನ್ನು ಒಂಚೂರು ಹಾಂಡು ಇರ್ತದೆ ಫುಲ್ ಶಿಪ್ಪುದುಲೆ ಸೂಪರ್ ಆಂಡ್ ಎಂಕುಲು ಇಡೆಗೆ ಮೇರ್ನ ಇಲ್ಲಾಗ ಬತ್ತ ಇಂಚಿನ ಮಾರು ಬಸ್ಸ ಪಂಡ ಇಂಚಿನ ಓನಮ್ನಿಂದ ಬಸ್ಸ ತಿಡಿಲ್ ತುಳಿಗೆಲ್ಲ ಸೌಂಡ್ಗೆ ಏನು ನಿಕ್ಲಿಕ್ಕೆ ಏನು ನೆಜ್ಜ ಫುಲ್ಲು ಬಸ್ಸ ಒಂದು ಚಳಿಗಾಲಗೂ ಬಸ್ಸ ಬಂಡ ಎಕ್ಕದಾದ ಅನ್ಪೇರು ಗೊತ್ತುನಾ ಪೋಪಿ ಕಾಲ ಬಂದಿರಿ ಚಳಿಗಾಲದಲ್ಲಿ ಮಳೆಗಾಲ ಬಂದರೆ ಪೋಪಿ ಕಾಲ ಅಲ್ವಾ ಚಳಿಗಾಲದಲ್ಲಿ ಮಳೆಗಾಲ ಬಂದರೆ ಅದಕ್ಕೆ ಎಂತ ಹೇಳ್ತಾರೆ ಪೋಪಿಗಾಲ ಅಂತ ಹೇಳ್ತಾರೆ ಓಕೆ ಫ್ರೆಂಡ್ಸ್ ನಾನು ಇಡೆಗೆ ವೀಡಿಯೋ ಎಂಡ್ ಮಾಡ್ತದಿಲ್ಲ ಇದು ಯಾವುದು ಲೈಟ್ ಹಾಕಿದ್ದು ಕತ್ತಲೆ ಕಾಣ್ತದೆ ಓಕೆ ಇಡೆಗೆ ವೀಡಿಯೋ ಎಂಡ್ ಮಾಡ್ತದಿಲ್ಲ ಸೊ ಏನು ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾ ಇರ್ತಲಿ ಅಕ್ಲಿ ಮಾತೇರಿಲ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್